My channel. ಮಾತಿರ್ಲೆಂಚಲ್ಲರ್ ಸೌಖ್ಯನ ಯಾನ್ಲ ಮಸ್ತ್ ಸೌಖ್ಯ ನಿಕುಲ್ಲ ಸೌಖ್ಯ ಅಂದೇನಿದೆ. ಸೊ ದಾದಪ್ಪಂಡ ಇಂಕ್ಲೆ ಇನಿ ಊರ್ದ ಜಾತ್ರೆ ಅಂಚ ಇಲ್ಲಡೆ ಇನಿ ಬಿನ್ನೀರು ಪೂರ ಬರೋಂದುಲ್ಲೆರ್. ಇನಿ ಲಾಸ್ಟ್ ದಿನ ಆತ ಅಂಚ ಬಿಲ್ಲಡ್ ಬಿನ್ನೀರು ಪೂರ ಬರೋಂದುಲ್ಲೆರ್. ಸೊ ಅಕ್ಲೆ ದಾಲ ಪೂರ ಬೋಡಾತ ಅಂಚ ಸಾಮಾನು ಪೂರ ಕನ್ಯರ್ ಉಂಡು ಅಂಚ ಅಕ್ಲೆ ಪೋಂದುಲ್ಲ. ಕ್ಯಾಟ್ರಿಂಗ್ ದಕ್ಲ ಬರ್ಪುಂಡು ಫುಡ್ ಪೂರ. ಚಿಲ್ಲಡೆ ಬಿನ್ನೀರು ಬರೋಂದುಲ್ಲೆರ್. ಒಂಜಿ ಆಲ್ರೆಡಿ ಒಂಜಿ ಬಿನ್ನೀರು ಬೈದೇರೆ, ನಾ ದೊಡ್ಡಲ್ಲ ಮಾಮೂಲ ಬೈದೇರೆ, ನಮ್ಮನ ಚಿಕ್ಕಮ್ಮಲ ಮಾಮೂಲ ಮಿಗ್ಗೆಲ್ಲ ಬೈದೇರು. ಯಾನಿಕ್ಲೆ ಅಕ್ಲೇನು ತೋಜಾವೆ. ಸೊ ಬೈದೇರು ಎಂಕ್ ಮಾರ್ಕೆಟಿಗೆ ಲಂಚನೆ ಅಕ್ಲೇನು ತೋಜಾದು ಯಾ ಮಾರ್ಕೆಟ್ ಪೋದು ಬರ್ಪೆ. ಓಕೆ ನಾ ಮಿಗ್ದಿ ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ. ಹಾಂ ಅಂಚೆನೆ ಒಂದೆನ್ನ ಅಮ್ಮನ ಮಿಗ್ಗೆ ಹಾಯ್ ಬಲ್ಲೆ ಮಾಮು ಹಾಯ್ ಬಲ್ಲೆ. ಅಂಚ ಏನು ಒಂದೊಳ್ಳೆ ಮಾರ್ಕೆಟ್ ಪೋದು ಬತ್ತದು ಎನ್ಕ್ಲೆ ತಿಕ್ವೆ ದೊಡ್ಡಲ್ಲ ಬರ್ಪೇರಿಗೆ. ಹಾಂ ಪೋಯ್ ಇಂಚೆನೆ ಪೋಯ್ ಅಂಚೆನೆ ಎನ್ನ ಮಮ್ಮಿ ಯಾನು ದೊಡ್ಡ ಮೂರು ಜನ ಪೋಂದುಲ್ಲ. ಸೊ ಎನ್ ಪೋದು ಬತ್ತು ತಿಕ್ವೆ. ಓಕೆ ಬೈ. ನಾವು ಗೊತ್ತು ನನಗೆ. ಸೊ ಮಾರ್ಕೆಟ್ ಪೂರ ಪೋದು ಬರ್ತುಂಡು ಕನ್ನಡ ಕಪಾಡ್ರೆಲ್ಲ ನೆನಪಿಜಿ ಸೀದಾ ಪೋಯಿನಿ. ಪಾಪ ಏನ ದೊಡ್ಡ ಒಚ್ಚೇರಿಗೆ ಪನ್ಪುನಿಲಿ ಪಾಪ ಒಚ್ಚೇರಿಗೆ ಎಂಕುಲು ಪೋದು ಬಣ್ಣಾಗ ನಲಾಪುರ. Thanks ದೊಡ್ಡ. ಪೂಜೆ ಸೊ ಅಂಚಾಂಡ ಓಕೆ ಅನಿಕ್ಲೆ ಬೊಕ್ಕ ತಿಕ್ಕುವೆ ಬತ್ತಿನಾತ್ರೆ ಎನಿಕ್ಲೆ ಬೊಕ್ಕ ತಿಕ್ಕುವೆ. ಒಂಚೂರು ಚಾ ಮಂತ್ ಪರ್ಕಾನ್ ಚಾ ಎನಿಕ್ಲೆ ಬೊಕ್ಕ ತಿಕ್ಕುವೆ. ಎಂಕ್ ಫುಲ್ ಬಚ್ಚಿದು ಪೋತುಂಡು ಎನಿಕ್ಲೆ ಬೊಕ್ಕ ತಿಕ್ಕುವೆ. ಓಕೆ ಸೊ ಬೈ. ಎಂಚ ತಿನ್ಪೆ ತುಕ್ಕ ಕೂಲಿಜ್ಜಿ ಪುಲಿಜ್ಜಿ ಮಾಮು ನೆಲ್ಲಿದಿನ ಬರ ನೆಲ್ಲಿನ ಬರ. ಹಾಂ ಇದು ಪಿಲ್ಲಿ ಲೆಜ್ಜಿ ಪುಲ್ಲಿ ಲೆಜ್ಜಿ ಮಗಲ್ ಲೆಜ್ಜಿ ಯಾನ್ ಮಗಲ್ ಕೊರೊಂದಿಲ್ಲ ತಿಲ್ಲೆ ಪಿಲ್ಲಿ ಅತ್ತಿ ಅನಿದ ಮಗಲ್ ತಿನ್ ತಿನ್ಪರ. ಎಂಚುಂಡು ಎಂಚುಂಡು ಮಂಜಲ್ ಮಂಜಲ್ ಅಯ್ಯ ಕಣ್ಣು ಸಮಂಡ ಮರ್ಮಲ್ ಪ್ರೀತಿ ಕೊರೊಂದಿಲ್ಲ ಲವೇ ಹಾಂ ಪಾಪಾರೆ ಕೂಲಿ ಜಿನ್ ಮಕ್ಕರ್ ಅನ್ಪುನೀರು ಮಗ ಈಗ ಉಂಡತ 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 ಅಲ್ಲ ಅಲ್ಲ ಜೋಕುಲೆ ಸೂಪರ್ ಬಂಗಾರ ಬಳ್ಳಿಯ ಮಾಮನ ವರ್ಷ ರಜೆ ತಿಕ್ಕಿಜಿ ಅಂಚ ಅಲ್ಲಿಗೆ ಟಿಫಿನ್ ಕೊರ್ದು ಬರ್ಕ ಬಂದು ಪೋಂದಿಲ್ಲ. ನೇಬರ್ನ ಒಂಚೂರು ಗಾಡಿದ ತಂದು ಅಲ್ಲಿಗೆ ಕಾಲೇಜಿಗೆ ಪೋದು ಟಿಫಿನ್ ಕೊರ್ದು ಬರ್ಕ ಅನ್ಕೊಂತಿಜಲ್ ಪದಾಲ ಅಂಚ ಕೊರ್ದು ಬರ್ಕ ಬಂದು ಇತ್ತೆ ಗಾಡಿ ಕಣ್ಯಾರ ಪೋಂದುಲ್ಲ. ಅಜ್ಜೆರ್ಲ ಎನ್ನ ಅಮ್ಮ ಎನ್ನ ಅಮ್ಮನ ಮಾಮಿಲ ಮಾಮೂಲ ಅಕ್ಕಲ ನೇಬರ್ ನೇಬರ್ ನಮ್ಮ ಬಾಲೆ. ಹಾಂ ಹೌದು ಬಂತೆ ಎನ್ನ ಮಾಮು ಎಕ್ಕಡೆ ದೊಡ್ಡ ಬತ್ತಿರದೆ ಕಾಂಡೆ ಅನ್ನ ಮಲ್ಲ ಮಗೆ ಎನ್ನ ಅಮ್ಮನ ಚಿಕ್ಕಮ್ಮನ ಮಲ್ಲ ಮಿಗ್ಗೆ ಅರ್ನ ಕಾಶೆ ಮಿಗ್ಗೆ ಬರ್ರೆ ಉಂಡು ಬರ್ರೆ ಕಾತೊಂದುಲ್ಲೆ ಬೈದಿಜ್ಜು ಅದೇ ಅಮ್ಮಿ. ಏನದು ಅಜ್ಜಿ ಅಜ್ಜಿ. ಪಾಪ ಅವ್ರು ಏಳು ಜನ. ಕರಿಮಣಿ ಮಾಲಿಕ. ಅವು ಒರಿ ತೀರಿನತ ಒಂದು ಕರಿಮಣಿ ನಾನ್ ನಾನಲ್ಲ ಬನ್ನಿನಿ ಕಣ್ಣಲ್ಲಿ ತೀರಿನಿಗೆ ಅಂತ ಸುಸೈಡ್ ಅಂತ ಸುಸೈಡ್ ಅಂತನ್ನ. ಎನ್ನ ಮಾಮು ನಮಗೆ ಮೆಗ್ಗೆ. ಜಾತ್ರೆಗೆ ಬೇರೆ ಸಂತೆ ತಿರ್ಗದರ್ಕಂದು ಒಂಜಿ ರಿಕ್ಷಾದಕುಲ್ಲ ಉಂತಾಜೇರು, ಒಂಜಿ ರಿಕ್ಷಾದಕುಲ್ಲ ಉಂತ ಒಂದಿಜ್ಜೇರು. ಒಂಜಿ ಸಂತೆ ತೂದು ಬರ್ಕ ರಿಕ್ಷಾದಕುಲು ಒರಿಯಲು ಉಂತಾಜೇರು. ಅಮ್ಮು ಬುಚ್ಚು ಬುಚ್ಚು ಏನೇನು ಬ್ಲಾಗ್ ಮಾಡచ్చు. ಬಯ್ಯ ಫ್ಯಾಮಿಲಿ ದೊಟ್ಟಿಗೆ ಸಂತೆ ತಿರ್ಗ್ಯರ ಬತ್ತೆ. ಸಂತೆ ದಾದ ದಾದ ಉಂಟು ತೂಕ ದೆತೊನ್ಗ ದಾದ ಪಂದ್ ದಾದ ದಾದ ದೆತೊಂದೆ ಪಂದ್ ತೂಲೆ. ಫಸ್ಟ್ ಡೇ ಆನಿತ್ತಂದು ಒಂಜಿ 20 ರೂಪಾಯಿಗೆ ಲಕ್ಕಡಿ ಲಕ್ಕಿ ಡಿಪ್ಪು ಮಾರೊಂದಿತ್ತೆರ್. ಅಂಚ ಲಕ್ಕಿ ಡಿಪ್ಪು ಒಂಜಿ ದೆತೊನಿಯೆ. ದಾಲ ಬರ್ಪುಂಡ ಇಜ್ಜ ಎಂಕ್ ಗೊತ್ತಿಜ್ಜಿ, ಬಟ್ ಇಂಚೆನೆ ಯಾನ್ ಒಂಜಿ ದೆತೊನ್ನಿ. ಲಕ್ಕಿ ಡಿಪ್ಪು ದೆತ್ತೊಂದು ಯಾನ್ ದಾದ ದಾದ ಪೂರ ದೆತೊನ್ವೆ ಅಂದ್ ತೂಲೆ. ಬಲ ರೂಪಾಯಿ. कान के टॉप्स, जी हाँ, टॉप. ಅದಕ್ಕೆ ಕ್ಲಿಪ್ ದೆತ್ತೊಂದು 10 ರೂಪಾಯಿ. और एक से एक आइटम फैंसी जो दे रहे हैं मात्र 10 10 रुपए में. जी हाँ, सस्ता लाया हूँ, सस्ता. ಪೂರೆಲ ಪತ್ತು ಪತ್ತು ರೂಪಾಯಿಗೆ ಮಾರೊಂದಿತ್ತೆರ್. ಅಂಚೆನ ಮಾಮು ಅರ್ನ ಬಾಲೆಗ್ ಬೋಡಾಯಿನ ಕ್ಲಿಪ್ ಏರ್ ಬ್ಯಾಂಡ್ ಪೂರ ದೆತ್ತೊನಿಯೆರ್. ಯಾನೊಂಜಿ ರಡ್ಡ್ ದೆತ್ತೊನಿಯೆ. ದಕ್ಷಿಣ ಕನ್ನಡ ಜಿಲ್ಲೆದವರು ಪ್ರತಿಯೊಂದು ಕ್ಷೇತ್ರದಲ್ಲೂ ಕಲೆತ ಕ್ಷೇತ್ರದಲ್ಲಿ ಹೋಗುವಾಗ ನಮ್ಮ ಜಿಲ್ಲೆದ ಪ್ರತಿಯೊಂದು ಕಲಾವಿದರು ನೆನಪಿನ ಕಲಾವಿದರು. ತುಂಬ ವೇದಿಕೆಗೆ ಎದುಕೊಂಡ ಕೊರ್ಲದ ನೃತ್ಯ ತಂಡ ಕುಡೂರ ರಾಮ ಜನ್ಮಭೂಮಿಯ ಕಥೆ ದಾದ ಕಥೆ ಮಾತ ಒರಿಯೂರು ಎಂಚ ಅಂದ್ಕೊಂಡಾಗ ಇಂಚಿಂಚಿನ ಕಲಾ ತಂಡ ಇತ್ತರಂದಾಗ ಕೆಲವೇ ಕೆಲವು ನಿಮಿಷ ಕೆಲವೊಂದು ಕಥೆ ಇತಿಹಾಸದ ಕಥೆಗಳನ್ನ ನೃತ್ಯದ ಮುಖಾಂತರ ವೇದಿಕೆಯನ್ನು ಸಾದರಪಡಿಸುವ ವೇದಿಕೆಯ ಮೇಲೆ ಮುಂದಕ್ಕೆ ನಮ್ಮ ಹೆಮ್ಮೆಯ ತಂಡವನ್ನು ನಾನು ಸ್ವಾಗತಿಸ್ತಾ ಇದ್ದೀನಿ. ಟ್ರೆಮೆಂಡಸ್ ಬ್ಯಾಂಕ್. श्री राम वापस अयोध्या पधारे। चारों ओर फैला शरद खिला स्वागत की तैयारी में व्यस्त थी अयोध्या की तीन बहुएं। ಯಾನ್ ಮಾತೆರೆಗ್ಲ ಐಸ್ ಕ್ರೀಮ್ ದೆತ್ತೊನಿಯೆ. ಐಸ್ ಕ್ರೀಮ್ ದೆತ್ತೊಂದು ಪೋನಾಗ ಎನ್ನ ಮೆಗ್ದಿನ ಸ್ಟೂಡೆಂಟ್ಸ್ ನಕುಲು ತಿಕ್ಕೇರ್. ಸೊ ಅಕಲ್ಡ ಪಾತೆರ್ದ್ ಬೊಕ ಪೋಯ. These are my students. ಅಲ್ಲ ಸ್ಟೂಡೆಂಟ್ಸ್ ನಿನ್ನ. ಹಾಯ್. Hello guys, welcome back. ಸೊ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಸೊ ಬೇಗ ಕಾಂಡೆ ಬೇಗ ಲಕ್ಕದೆ. ಪಂಡ ಕೋಡೆ ಸಂತೆ ಎಲ್ಲ ತಿರ್ಗದು ಬತ್ತದ ಲೇಟ್ ಆದಿತ್ತುಂಡು. ಅಂಚೆ ನಿನ್ನೆನ್ನ ಮಾಮುನಕ್ಲು ಪೂರ ಪೋಯೆರ್, ಮಾತ ಬಿನ್ನೆರ್ ಮಾತೆರ್ಲ ಪೋಯೆರ್. ಎಂಕ್ ಕರೆಕ್ಟ್ ಆದ್ ವೀಡಿಯೋ ತೋಜ್ಪಾಯೆರ್ ಆಯ್ಜಿ ಏರ್ ಏರ್ ಬೈದೆರ್. ಮಸ್ತ್ ಜನ ಬತ್ತಿತ್ತೆರ್. ಸೊ ಕಾಂಡೆ ಲಕ್ಕದು ಮಾತೆರ್ಲ ಪೋಯೆರ್. ನಾನು ಎಂಕ್ಲೆ ಇಂಚಿನ ಇತ್ತಿನ ಡೈಲಿ ರುಟೀನ್. ನಾಲ್ ಜನ ನಡು ದಿನಟ್ ಬೈದಿನತೆ ಇಜ್ಜಿನ ರಡ್ಡ್ ದಿನ ಜಾಸ್ತಿ ಕುಲ್ಲುವೆರ್. ನಡು ದಿನಟ್ ಬೈದಿನತೆ. ಅಂಚ ಪೂರ ಪೋಯೆರ್, ಬೇಲೆ ಉಂಡು ಬಂದ್ ಪೂರ ಪೋಯೆರ್. ನನ ಬೋರ್ ಆಪುಂಡು. ಬಿನ್ನೆರ್ ಒಂಜಿ ಲೆಕ್ಕ ಖುಷಿ ಆತೆ, ಮಾತೆರ್ಲ ಇತ್ತಿನ ಖುಷಿ ಆತೆ, ಪಾತೆರೊಂದು ಗಿಜಿ ಗಿಜಿ ಇಪ್ಪುಂಡು ಎಲ್ಲ ಪೂರ. ಅಂಚ ಅಕ್ಲು ಪೂರ ಪೋಯೆರ್. ಯಾನ್ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಯಾನ್ ಈ ವ್ಲಾಗ್ ನೀಡೆಗೆ ಎಂಡ್ ಮನ್ಪೆ. ಯಾನ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಸೊ ಎನ್ನ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ. ಎಂಕ್ ನಿಕ್ಕಲ್ನ ಸಪೋರ್ಟ್ ಮಸ್ತ್ ಬೋಡು. ಪ್ಲೀಸ್ ಎನ್ನ ಚಾನಲ್ ಐನಾತ್ ಶೇರ್ ಮಂತದ್ದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ, ಸೊ ಯಾನ್ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಸೊ ಬಾಯ್ ಮಾತೆರೆಗ್ಲ.